ಫ್ರೆಂಡ್ಸ್, ಎಂಚೊಲ್ಲರ್ ಮತ್ತೆಲ್ಲ? ನಿಕ್ಲು ಭಾಗೀರಥಿ ಕನ್ನಡ. ಫ್ರೆಂಡ್ಸ್, ಎಂಕ್ಲು ಇನಿ ಒಂಜಿ ಇಲ್ಲೋ ಕೆಳಗೆ ಬರ್ತದ ಪಂಡ ಎನ್ನ ಹಸ್ಬೆಂಡ್ನ ಚಿಕ್ಕಪ್ಪನ ಇಲ್ಲಡಿ ಬರ್ತದಿಲ್ಲ. ಅಂಚ ಅಲ್ಪ ಪೂರ ವೀಡಿಯೋ ಮಂತದ. ಬೊಕ್ಕ ಎಂಕ್ಲೆಗ್ ಅಜ್ಜೆರ್ ತಿಕ್ಕುವೆರ ತೂವೊಡಿನಿ. ಒಂಜಿ ಅಜ್ಜೆರ್ ತಿಕ್ಕುವೆರ್, ದಾಯೆ ಪಂಡ ಏರ್ ಪಂಡ ಮಾಲಿಂಗ್ ಅಜ್ಜ ಆನಿ ಉಂದು ಪ್ರಶಸ್ತಿ ಅರೆಗ್ ಡೆಲ್ಲಿಡ್. ಚಾರ ತಿಕ್ಕಂಡ ಪಾತೆರಡು ಅಮೈದ ಪಂಡ ಅರ್ನ ಪಾಠ ಪೂರ ಬತ್ತದನೆ ಜೋಕ್ಲೆಗ್. ಅಂಚ ಮಸ್ತ್ ಖುಷಿ. ಅಂಚ ಆರ ತಿಕ್ಕುವೆರಂದೇ ಒಂಜಿ ನೆಟ್ ಎಂಕ್ಲು ಇಡೆ ಬತ್ತದ. ತುಕ ಆರ ತಿಕ್ಕನ ಖಂಡಿತ ಯಾನು ವೀಡಿಯೋ ಪೂರ ಮನ್ಪೆ. ಅಂಚ ಸರಿ ಅಪ್ಪಗ, ನಾನು ಬೊಕ್ಕ ಪಾತೆರ ತಿಕ್ಕಗ. ಎಂಕ್ಲು ಎತ್ತೋನು ಬತ್ತ ಇಡೆಗ್. ಇಲ್ಲೋ ಕೆಲ್ದ ಇಲ್ಲು ತೋಜೋನುಂಡು. ನನ ಎಂಕ್ಲು ಪೋಡೈನೆ ಈ ರೂಟುಡೆ, ಈ ರೂಟುಡೆ ಪೋತನಾಗ ತಿಕ್ಕೊಂಡು ಇಲ್ಲ. ಫ್ರೆಂಡ್ಸ್, ಎಂಕ್ಲು ಇಲ್ಲೋ ಕೆಲ್ದ ಇಲ್ಲಡೆ ಎತ್ತಿ ಐತೆ. ಅಂಚ ಅಲ್ಪ ಅಜ್ಜೆರ್ಲ ತಿಕ್ಕೇರು. ಅಂಚ ಅಜ್ಜೆರ್ನೊಟ್ಟಿಗೆ ಒಂಚೂರು ವೀಡಿಯೋ ಪೂರ ಮಂತೆ. ಅಂಚ ಅಜ್ಜೆರ್ನ ಅನುಭವ ಪೂರ ಪನಿಯರೆ ಸುರು ಮಂತೇರು. ಅಂಚ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಂಡ್. ಅಂಚ ಅರ್ನ ಇನ್ನು ಸುಮಾರು ಅರ್ನ ಇಲ್ಲಡೆ ಪೂರ ಲೆತ್ತೇರು ಎಂಕ್ಲೇನು. ಆಂಡ ಇಲ್ಲಡೆ ಪೋಯರ ಆಯ್ಜಿ ಪಂಡ ಮಸ್ತ್ ಲೇಟ್ ಆಪುಂಡು ಪಂಡದು ಎಂಕ್ಲು ಇಲ್ಲಡೆ ಪೂರ ಪೋತುಜ. ಅಂಚ ಆರೆಡ ಎಂಕ್ಲು ಪಾತೆರೋಂದುಲ್ಲ, ಅರ್ನ ಅನುಭವನ ಪೂರ ಕೇನೊಂದುಲ್ಲ. ಆರು ಡೆಲ್ಲಿ ರಡ್ಡ್ ಮೂರು ಸತಿ ಅರೆನ್ ಲೆತ್ತೇರು ಅಂದ್ ಪಂಡೇರು. ಅಂಚ ಅರ್ನ ಅನುಭವನ ಮುಲ್ಪ ಎಂಕ್ಲು ಕೇನೊಂದುಲ್ಲ. ಅಂಚ ಯಾನ್ ಇಂಚೆನೆ ಕುಲೊಂದು ವೀಡಿಯೋ ಅಂತೀನಿ. ಇಂದು ಲಾಸ್ಟ್ ವೀಡಿಯೋ ಮಂತನೆ ಯಾನ್. ಪಂಡ ಫಸ್ಟ್ಗೆ ಎಂಕ್ ವೀಡಿಯೋ ಮನ್ಪರೆ ಆಯ್ಜಿ ಅಡೆ ಪೋಯಿ ಪೆಟ್ಟಿಗೆ. ನಾನು ಬಾತು ಕೆಲವು ಬಿಡ್ತೆ ಆ ಟೈಮ್ ವಾಲ ಅವನು. ನಿಕ್ಲು ಏಜ್ ಏನು? ಡೆಲ್ಲಿ ಅವ್ರು ರಡ್ಡಿಯನಕ್ಕೆ ಟಿಕೆಟ್ ಫೀಸ್ ಒಂಜಿ ಬೋಡ ಆಪುಂಡು ರಡ್ಡಿಯನ. ಒಟ್ಟಿಗೆ ಅವ್ರಿಗೆ ಬೋರ್ಡ್. ಒಟ್ಟಿಗೆ ಒಂದು ಬೋಡು. ನಂಗೆ ಒರಿಯ ಪಾರ. ರೈಟ್ ಬನ್ನಿ. ಅಪ್ಪಗ ಬೆಂಗಳೂರು ಬಂದು, ಬೆಂಗಳೂರು ಟು ಎಂಕ್ಲೆಗ್ ತೂಪುನ ಭಾಗ್ಯ ಇಜ್ಜಿ ಡೆಲ್ಲಿ. ಅಜ್ಜ ಒಂಜಿ ಡೆಲ್ಲಿ ತೂಪುನ ಭಾಗ್ಯ. ಮೋದಿಜಿರಪ್ಪ, ಮೋದಿರ ಪಾತೆರಿಯರೆ. ಕೋಲ್ಡ್ ತಿನ್ನೋಡು, ತಿಂಡಿ ತಿನ್ನೋಳು ಉಂಟು. ಕೈ ಮಾಡ್ತೀನಿ ನೀರಿತ್ತು. ಕೈ ವಾಟ ಕೈ ವಾಡಿನ ನೀರಿದ್ದಿ. ಎಂಕೆ ರೂಮ್ ಉಂಟು, ಅಲ್ಪ ಇದ್ದಿ ಆ ಹೋಟೆಲ್. ಕೋಲ್ಡ್ ಕೂತುದು ತಿನ್ನೋಡು ಕೊಡ್ತಾರ ಮಾಂತ ಉಂಟು. ಎಂಕುಲ ಹೆಚ್ಚಿನ ಪೂರ ಎನ್ನದ. ಅತ್ತೆ ಹಿರಿಯರಾಯ್ತು ತಿನ್ನರಾಂಡ ಕೋಲ್ಡ್ ಕುತ್ತು ಕುತ್ತು ತಿನ್ನರ. ಆಯ್ತಾ ಉಂಟು. ಬಟಾಣ ನೋಡೋದು. ಎದುರುದಾಕಲು ತಿನ್ಪುನ ತೂದು ಅಜ್ಜ ಒಂದು ತಿನ್ನಿನಿಗೆ. ಎರಡು ದಿನ ಹೆಚ್ಚು ಸ್ವಲ್ಪ ಹೋಟೆಲ್. ಎರಡು ದಿನ ಅಲ್ಪ, ಒಂದಿನ ಪೋರ, ಒಂದಿನ ಬರಲಿಲ್ಲ. ಒಟ್ಟು 4 ದಿನ. ಅಷ್ಟ ಕೊಟ್ಟಿಲ್ಲ. ಡೆಲ್ಲಿಗೆ ಎತ್ತನಾಗ ಏನೋ ಸ್ವೀಕಾರ ಅಂತಾನೆ ಅವಳು. ಅಲ್ಪ ಒಂದು ಸ್ವಲ್ಪ ಹೋಟೆಲ್ ತಕ್ಕ. ಸ್ವೀಕಾರ ಅಂತಾನೆ ಸರ್. ಹಂಗಂತಾನೆ ಬರೆಯಲ್ಲ ಸರ್. ಬಂದು ನಮ್ಮ ಬಂದ ಸ್ವಲ್ಪ ಕೊಡಿ. ಹೌದೌದು. ನಾಳೆ ಜನ ಕೈ ಹೊರ್ತಿರ್ತಾರೆ. ಬಾಜಿ. ಬಾಜಿ ಕೊನೆ ಬೊಕ್ಕೆ ಕೊಡ್ತೀವಿ, ಸ್ವಾಗತ ಅಂತ ಕೊಂಚ ಕೊಂಚ ಇದು ಕೊಡ್ತೀವಿ. ಏನು ಬದಲು? അതിന് പാട്ട് നമുക്ക് മണതണി ആടെ പോകും. ಅವಳ ಅಲ್ಪ ಪೋರ ಇಂಚೆನೆ ಹೋಗುದು ಪಂಡು ಕೊಡ್ತೀವಿ. ಇದು ಮಧ್ಯಾಹ್ನ ಕೊಡ್ತದೆ ಕೊಟ್ಟು ಪಂಡು ಕೊಡ್ತೀವಿ. ಇಂಚೆ ಹೋಗುದು ಕೊಂಡಾಗ ಮೊಬೈಲ್ ಆಡು ಹೆಚ್ಚಿನ ಚೆಕ್ ಮಲ್ತು ಕಡಬೇಕು. ಆತನ ನಟ ಹೌದಾಯ್ತು ಮುಟ್ಟಾಳೆ. ಆತನ ಹೇಳ್ತಾರೆ, ಹೌದಾಯ್ತು. ಹೌದು, ಟೊಪ್ಪಿ ಟೊಪ್ಪಿದಾರ ಆ ಟೊಪ್ಪಿದಾಗರೆ ಈ ಟೊಪ್ಪಿ. ಇದು ಕಟ್ಕೊಂಡು ನಾನು ಕತ್ತು. ಅಂದು ಒಂಜಿ ಅನುಭವ ಅಲ್ನೇಗೆ ಇರು. ವಿಮಾನ ಮುಪ್ಪಾಸು. ಇರು ವಿಮಾನಡ್ ಪೋಯರತ್ತ? ಇರೇಗ ಫಸ್ಟ್ ವಿಮಾನಡ್ ಕುಲ್ಲುನಾಗ ಒಂಜಿ ದಾದ ಅನುಭವ ಅಂಡ್? ಇರೇಗ ಖುಷಿ ಆಂಡ, ಪೋಡಿಗೆ ಆಂಡ, ಬೇಜಾರಾಂಡ? ನೋಡಿದ ಬಂದಿತ್ತು. ನಮ್ಮ ಒಟ್ಟಿಗೆ ಇತ್ತು ಬಂದಿತ್ತು. ಧೈರ್ಯದ. ಧೈರ್ಯ ಆಯ್ತು, ಬನ್ನಿ ತಪ್ಪು ಆಯ್ತು. ಅವು ನಂಗೆ ಕೊಂಚ ಮನಸ್ಸು ಬಂದಿತ್ತು. ಕೊಟ್ಟಾರೆ ಪೋಯಿನ ಪಂಟ. ಒಟ್ಟಾರೆ ಡೆಲ್ಲಿಗೆ ತೊಡೆದು ಹೋಯ್ನಿ. ಎಲ್ಲ ಬೋರ್ಚಿ ವಾಣ್ಯರೇ ಇದ್ದಿ. ಬೋರ್ಚಿ ವಾಣ್ಯರೇ ಇದ್ದಿ. ವಿಮಾನ ಹೊಂಟೋಯ್ತಿನ. ಬಸ್ ಬಸ್ ಜಪ್ಪಲೆ. ಅವು ಬೆಂಗಳೂರು ಒಂಜಿ ವಿಮಾನ ಇಲ್ಲಿ ಅಲ್ಪ ವಿಮಾನದ ಅಲ್ಲೂ ಬುಕ್ಕ ಒಂಜಿ ಗುಪ್ತದ ಒಂಜಿ ಡಾಕ್ಟ್ರ್ ಇತ್ತೇನೆ. ಆ ಡಾಕ್ಟ್ರ್ ಕಾರು ಹೋಗ್ತೇವೆ ನಾವು ಆಶ್ರಮ ಹೋಟೆಲ್ ಕೊಂಡು ತಿಂದಿದ್ದೀಯ. ಡೆಲ್ಲಿ ಇಲ್ಲಿ. ಈನ ಗುರ್ತದ. ಎಣ್ಣ ಗುರ್ತ, ಎಣ್ಣ ಅಣ್ಣ ಅಣ್ಣ ಗುರ್ತದ ಭಟ್ರು. ಹಾ, ಅವಳು ನಮ್ಮ ಮಕ್ಕಳು ಉಳ್ಳರು. ಅವಳು ತುಳು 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 ಮಾತನಾಡಲು ಉಳ್ಳರ. ಕನ್ನಡ ಬರ್ತದೆ. ಹಾ, ಕನ್ನಡ. ತುಳು ಐತೆ ಬಾತಾರೆ, ಕನ್ನಡನ ಬಾತೀರಿ. ಕನ್ನಡ. ಇದ್ದಿ ಓ, ನಾವು ಮಲಯಾಳ ಕೇರಳ ಬರ್ತೇವೆ, ತುಳು ಬರ್ತೇವೆ. ಅಂದ್ ಎಂಕುಲು ಅವು ಗೊತ್ತಾಪುಜಿಗೆ ಪೋಯಿನ. ಅವು ಗೊತ್ತಾಪುಜಿ. ವಿಮಾನದ ದಿಂಜ ಇಟ್ಟು ಒಣಸು ಪೂರ ಇಟ್ಟೆ. ಮಾತಲ್ಲ ಉಂಡತೆ. ನಂಗೆ ಹೆಚ್ಚಿನ ಬೋಟು. ಗಂಗಾಧರ ಉಂಟು, ಊರೇ ಉಂಟು. ಕೇನ್ ಅವಳು. ಮಾತಲ್ಲ ಉಂಡು, ಮಾತ ಇಪ್ಪುಂಡು. ಕಬಾಬು, ಚಿಕನ್, ಮಾಂಸ. ಒಂಜಿ ಊರ. ಒಣಸು ಬೈಯಾಟ ಒಂಜಿ ತಿಂಡಿಲ ಉಂಟು. ಎಂಕ್ಲು ಬಿದಡಿಯ ಒಣಸು ಪೂರ ಅದು ತೋಟದ ಬರಿಯ ಪೋಂದುಲ. ಅಜ್ಜ ತಿಕ್ಕಿಯರು, ಅಜ್ಜಡ ಸುಮಾರು ಪಾತೆರಿಯ. ಅರಡ್ ಅಲ್ಪದ ಅನುಭವ ಪೂರ ಕೆಲವು ಪಂಡೇರ ನಿಕ್ಲು ಕುದಿಪಾರು. ನಾನು ತೆಂಗುಲು ಪೋಪುನಿ. ಎಂಕ್ಲು ಜೋಕ್ಲೇನು ಬಿಡ್ದು ಬರ್ತದ. ಅಂಚ ಸ್ಕೂಟಿಡ್ ಬರ್ತಾರ ಡೇ ಜನ. ತುಲಿ ತೋಟ ತುಲಿ ಪಚ್ಚೆ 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 ಉಂಡು. ಅಜ್ಜೆರೆಗ್ ಪ್ರಶಸ್ತಿ ಇಕ್ಕಿನ ಒಂಜಿ ಅನುಭವನ ಅಜ್ಜೆರ್ ಪಂಡೇರತ್ತ. ಎಂಕ್ಲಿಗ ಮಸ್ತ್ ಖುಷಿ ಆಂಡ್. ನಿಕ್ಲಿಗೆ ಎಂಚ ಆನಂದ್ ಗೊತ್ತುಜಿ, ಎಂಕಂತ ಮಸ್ತ್ ಖುಷಿಲಾಂಡ್. ಅರ್ನ ಅನುಭವಕ್ಕೆ ಎಂದು ಎಂಕ್ಲೆಗೆ ಅವರ ಶ ಎಂಕ್ಲೆಗ್ಲ ಒಂಜಿ ಅಂಚಿನ ಚಾನ್ಸ್ ತಿಕ್ಕುದುವೆ ದೇವರೇ ಅಂದು ಎಂಕಲ್ಲ ದೇವರಡ ನಟ ನೋಡಪ್ಪನು. ಆರು ಈ ಪ್ರಾಯಡು ಅಡೆ ಮುಟ್ಟ ಪೋದು ಮೋದಿನ ಎದುರು ಗುಂತುದು ಪೂರ ಬತ್ತದೇರು. ಅಂಚ ಅದನ್ನ ಒಂಜಿ ಖುಷಿ. ಅಂಚ ಎಲ್ಲ ಅವನಿತ್ತನು ಶೇ ಅಂಚಿನ ಚಾನ್ಸ್ ಒಂಜಿ ಎಂಕ್ಲೆಗ್ ತಿಕ್ಕುದುವೆ ಏಪಾಂಡಲ ಅಂದು. ಅಂಚ ಅಂಚನೆ ಎನ್ನ ಮಾಮಿನ ಕೈತಲ್ದ ಇಲ್ಲದಡೆ ಪೋಯ ಪಂಡ ಎನ್ನ ಮಾಮಿನ ಅಪ್ಪೆ ಇಲ್ಲಡೆ ಎಂಕುಲಿತ್ತೆ ಪೋಯಿನೆ ಮುಲ್ಪ. ಒಂದು ಇಲ್ಲೋಕಿಲ್ ಇತ್ತನೆ. ಅಂಚ ಅಲ್ಪರ್ದ ಬೊಕ್ಕ ಎಂಕುಲು ಅರ್ನ ಫ್ರೆಂಡ್ ಏರ ಗೊತ್ತು ಜೆಂಕ್ ಅಡೆಗೆ ಪೋದು ಅರಡ ಪಾತೆರ ಎಂಕುಲು ಬತ್ತ.